ಹಾಯ್ ಇನ್ನಿನಿಕುಲು ಎನ್ನೆ ದಿಪ್ಪರೆ ಎಂಕುಲು ರಿಕ್ಷಾಡ್ ಒಡೆಗ್ ಟ್ರಾವೆಲ್ ಮಲ್ತೊಂದುಲ್ಲ ಪಂದ್ ಎನ್ನ ಬಾಂಬೆಗ್ ಪೋವೊಂದುಲ್ಲ ಎಂಕುಲು ಫ್ಯಾಮಿಲಿ ಫಂಕ್ಷನ್ ಉಂಡು ಅಂಚಾದ್ ಬಾಂಬೆಗ್ ಪಿದಡ್ದಿನಿ ಯಾನ್ ಬೊಕ ಎನ್ನ ಸಿಸ್ಟರ್ ನಕುಲು ಪಪ್ಪ ಮಾಮ ಪುರ ಎಂಕುಲು ಬಾಂಬೆಗ್ ಪೋವೊಂದುಲ್ಲ. ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂಂದಿರ್ಲಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ದೆನ್ ಸ್ಟೇಷನ್ ಮುಟ್ಟಿನ ಬೊಕ ಬ್ಲಾಗ್ ಕಂಟಿನ್ಯೂ ಮಲ್ಪುವೆ. ಜಸ್ಟ್ ಇತ್ತೆ ಎಂಕುಲು ಉಡುಪಿದ ರೈಲ್ವೆ ಸ್ಟೇಷನ್‌ಗೆ ರೀಚ್ ಆಯ. ಇತ್ತೆ ಎಂಕುಲು ಉಡುಪಿ ರೈಲ್ವೆ ಸ್ಟೇಷನ್ ಬತ್ತ ಇಂದ್ರಾಳಿ ತಲುಪದ ನಾನು ನೆಕ್ಸ್ಟ್ ಎಂಕಲ ಮ್ಯಾಂಗ್ಳೂರ್ ಎಕ್ಸ್‌ಪ್ರೆಸ್‌ಡ್ ಎಂಕುಲು ಪೋಪಿನಿ ಫ್ಯಾಮಿಲಿ ದುಟ್ಟುಗು ಫ್ಯಾಮಿಲಿ ಫಂಕ್ಷನ್‌ಗೋಸ್ಕರ ಎಂಕುಲು ಇತ್ತೆ ಬಾಂಬೆಗ್ ಪೋವೊಂದುಲ್ಲ. ಪ್ರಜ್ಞಾ ಎಂಕಲ್ನ ಟ್ರೈನ್ ಪಿದಂಡ್ ಉಡುಪಿಡ್ದು ಎಂಕುಲು ಟ್ರೈನ್ ಮಾತೆರ್ಲ ಕುಲ್ದಾದೆ ಅಂದು ಸವ್ಯತ್ ಕೊಡ್ತಾರೆ. ಬೊಕ ಎನ್ನೊಟ್ಟುಲ್ಲಲು ಪ್ರಜ್ಞಾ ಚಟ್ಲಂಬಡೆ ಮಲ್ಪೆ ತಂದಿದ್ದ ಧಾರವಾಡ ಪ್ರಜ್ಞೆ ತೆಂಗಿದ ಕುಲೊಂದುಲ್ಲೋಲು ಅಲ್ಲಿಗೆ ಸಮಸ್ಯೆಗೆ ಎತ್ಕೊರಿ ಅಜ್ಜರ್ ಯಾನತ್ ಅಜ್ಜರ್ಗೆ ಎತ್ಕೊರ್ನಿ ಪ್ರಾಪ್ತಿ ಇಲ್ಲ ಕೊರ್ಲವಾ ಅಲ್ಲಿ ಅವ್ನು ಕೊಡು ಏಷನ್ ಚಾ ಬೋಡ ಚಾ 1 2 3 4 5 ಗೆತ್ತಂದೆ ನಿಗುಲು ನಿಕ್ಕೆ ಚಾ ಇಲ್ಲ ಬೇತಿಜ್ಜೊಂದು ಒಂಜಿ ಪೂರ ಹಾಕಲು ಒಂಜಿ ಅಲ್ಲ ಕೂಡ ಬೇತಿ ಏನಾಯ್ತು ಇದು ಬ್ಯಾಂಕ್ ಬರ್ಲ ಏನನ್ನ 5 ಕೊಡಿ ಒಟ್ಟು ವನಸ್ಪುರ ಅದು ಎಂಕಲನೈತೆ ತೆಗ್ದು ಚೊಪ್ಪುನ ವ್ಯವಸ್ಥೆ ಕೆಲ ಒಟ್ಟಿಗೆ ಕರ್ಕೊಂಡ್ಬೇಕು ಅಂಚಾದ್ ಕಾಂಡೆ ಎಂಕಲ ಚಿಲ್ಲರ್ ಪಾರ್ಟಿ ಪುರ ಮಿತ್ತಿ ಪೋದು ಕುಲ್ದೀವಿ ಒಂದು ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಎಂಕಲ್ ಕಾಂಡೆ ಬೇಗನೆ ಪಂಡ 4 ಗಂಟೆಗೆ 4:05ಕ್ಕೆ ಎಂಕುಲು ಸ್ಟೇಷನ್ ಮುಟ್ಟುದ ತಾನೆ ಸ್ಟೇಷನ್ ಮ್ಯಾಂಗ್ಳೂರ್ ಎಕ್ಸ್‌ಪ್ರೆಸ್ ಬೇಗ ಬರ್ಪುಂಡು ಟ್ರೈನ್‌ಲ.
ಮತ್ತೆ ಇಲ್ಲಕ್ಕೆ ಬರ್ತದೆ ಮುಟಿಯ ಪೂರ ಜನ ಇನಿ ಎಂಕಲೆ ಬೊಂಬೆಡ್ ಬರ್ತ ಬರೋಂದಿಲ್ಲ ಜೋರು ಬರ್ತ ಬರೋಂದು ತೆಡಿಲ್ಲ ಬತ್ತು ನಂದು ಒಂದು ವಿಡಿಯೋ ನಿಮಗೆ ಇಷ್ಟ ಅಂಡ ಒಂಚೂರು ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೊಕ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಾಗಲೂ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.